ಹಾಯ್ ಮಾತಿರೆಗ್ಲ ನಮಸ್ಕಾರ ಪಿಂಗಾರ ಬ್ಲಾಗ್ಸ್ಗೆ ಸ್ವಾಗತ. ಕುಡ್ಲಡ್ ಮೆಲ್ಲಾನೆ ಮರಿಯೆಲ್ಲ ಸುಡುವ ಒಂದುಂಡು ಜೋರು ಜೋರು ಬರ್ಸಲ ಬರ್ಕೊಂಡು ಒಂಚೂರು ಬರ್ಸ ಬರಂದಲೆ ಉಪ್ಪುಂಡು ಬರ್ಸ ಬಂದಾಗ ಉಲೈ ಕುಲ್ಲುನ್ ಪಂಡ ಮಾತಿರೆಗ್ಲ ಬೋರ್ ಆಪುಂಡತೆ. ಸೊ ಯಾನಿನ್ನಿ ಎನ್ನ ಇಲ್ಲದ ಸುತ್ತಮುತ್ತ ಒಂಜಿ ರೌಂಡ್ ಪಾಡ್ದು ಬರ್ಸ ಉಂತುನಾಗ ಅಂದು ಎನ್ನ ಒಂಜಿ ಇಂಡಿಪೆಂಡೆಂಟ್ ಹೌಸ್ ಫ್ಲ್ಯಾಟ್ ದಾಲತ್ ಅಂಚ ಇಲ್ಲ ಸುತ್ತ ಒಂಚೂರು ಜಾಗೆಲ್ಲ ಉಂಡು ಐಟ್ ಎಡ್ಡೆ ದೈಲ ಉಂಡು. ಫ್ಲ್ಯಾಟ್ ದಕ್ಲೆ ಪೂರಾಂಡ ಬಂಗ ತುಲೆ ಕಂಡಿಡೊಂಚೂರು ನೆಲ್ಗ ಬರ್ಸ ತೂಕ ಬಂಡಲ ಐಟು ಸುತ್ತ ಬಿಲ್ಡಿಂಗ್ಸ್ ಮಾತ್ರ ತೋಜುನು ಊತದೈತ ಮಾತದಲ್ಲ ಅಲ್ಪ ಪತ್ತೇನೆ ಉಪ್ಪುಜಿ ಅಂಚ ಯಾನ್ ಎನ್ನಿಯೇ ಇನಿ ಈ ವಿಡಿಯೋಡು ಯಾನ್ ಎನ್ನ ಇಲ್ಲಲು ಪುನಃ ಕೆಲವೊಂಜಿ ದೈತ ಗುರ್ತವಂತು ಕೊರ್ಕ ಐತ ಕೆಲವೊಂಚೂರು ಉಪಯೋಗದಾದ ಉಂಡು ಒಂದು ಪಂದ ನಿಕ್ಲೆಗೆ ಒಂಚೂರು ಪಂದ್ಕ ಅಂದು ಯಾನ್ ಈ ವಿಡಿಯೋನ ಮಲ್ತೀನಿ. ಒಂದು ಪೇರಳೆ ಎಂಗ್ಲು ತುಳುಟ್ಟು ಪೆರಂಗಾಯಿಂದ್ಲ ಪನ್ಪೇರು ಬೊಕ್ಕ ಕನ್ನಡಡು ಪೇರಳೆಯಿಂದ ಪನ್ಪೇರು ಸೀಬೆಕಾಯಿಂದ್ಲ ಪನ್ಪೇರು ನೆಟ್ಟು ಮಸ್ತ್ ಮರ್ದದ ಅಂಶ ಉಂಡು ಪನ್ಪೇರು ನೆತ್ತ ಈ ತೆಗ್ರು ಇರೆ ಉಂಡತೆ ಒಂದೊಂದು ಎತ್ತದು ಕಡೆಂಡ ಒಂಜಿ ಕಷಾಯದ ಲೆಕ್ಕ ಮನ್ಪೇರು ಅವು ಕೂಲಿ ಬೇನೆಗೆ ಪೂರ ಎಡ್ಡೆ ಪನ್ಪೇರು ಬೊಕ್ಕ ಪೇರಳೆಲ ಅಂಚನೆ ಎಡ್ಡೆ ವಿಟಮಿನ್ಸ್ ಉಪ್ಪುನಂಚಿನ ಒಂಜಿ ಫ್ರುಟ್ಟವು ದಾಯಪಂಡ ಐಟ್ ಎಡ್ಡೆ ಮರ್ದದ ಗುಣಲ ಉಂಡು ಬೊಕ್ಕ ಅವತ್ತಂದೆ ಈ ಜ್ವರ ಕಕ್ಕುನ ಬೊಕ್ಕದಲ್ಲ ಡೈರಿಯಾ ಇಂಚಿನ ಮಾತ ಸೀಕಿಗೆ ಮಾತ ಪೇರಳೆ ಎಡ್ಡೆಂದು ಪನ್ಪೇರು ಅಂಚ ಎಣ್ಣೆ ಇಲ್ಲಲು ಮಸ್ತ್ ಉಂಡು ಎಂಕಂತೂ ತೆತೆ ತಿಂದು ತಿಂದು ಬುಡಿತುಂಡು ಆ ತಿಂತ ಎಂಕುಲು ಒಂದೊಂಚೂರು ತುಲೆ ಎಲ್ಲಿಯ ಕಾಯಿ ತೋಜುನತಿ ಈ ತೆಲ್ಲಿಯ ಕಾಯಿ ಅನಾಗ ಪೂರ ಜೋಕ್ಲು ಮೂಲು ಗೊಬ್ಬರ ಬರ್ಪುಂಡು ಜೋಕ್ಲು ಪೂರ ಎಂತೆತ್ತುಕೊನಪ್ಪೇರ ಆತ್ಲ ಇಷ್ಟ ಕೆಲವು ಜೋಕ್ಲೆಗೆ ಒಂದೊಂದು ತಿನ್ಪುನ್ ಪಂಡ ಬೊಕ ಎಂಕ್ ಒಂದೊಂಚೂರು ಕಾಯಿ ಉಪ್ಪುನಾಗನೇ ಇಷ್ಟ ಈತತ್ತು ಒಂಚೂರು ಮಲ್ಲ ಅನಾಗ ತಿನಿಯರ ಎಡ್ಡೆ ಹಾಕೊಂಡು ಒಂದನು ಕೆಲವೊಂದು ಎಡ್ಡೆ ಪರ್ಂದ ಅನಾಗಲ್ಲ ತಿನ್ಪೇರು ಆ್ಯಂಡ್ ಎಂಕ್ ಚೂರು ಕೂಲಿ ಮತ್ತು ಗಟ್ಟಿ ಇತ್ತಂಡ ಇಂದೆ ಇಂಚ ಈ ಕೂಲಿ ಗಟ್ಟಿ ಇತ್ತಂಡ ಒಂಚೂರು ಈತ ಪರ್ಂದನಾಗ ತಿನಿಯರೆ ಎಡ್ಡೆ ಒಪ್ಪುಂಡು ಎಡ್ಡೆ ರುಚಿಲು ಒಪ್ಪುಂಡು ಒಂದು ಮಾತ್ರ ದಾದಾಪುಂಡು ಪಂಡ ಚೂರು ಮಲ್ಲನಾಗ ಬಾವಲಿ ಬತ್ತು ಕುಟ್ಟೇರು ಸುರು ಅನ್ಪುಂಡು ಅಪಗ ದಾದಾಪುಂಡು ಪಂಡ ಇಂಕ್ಲೊಂಜಿ ತೊಟ್ಟೆ ಕಟ್ಟುನು ಇಜ್ಜಿನ ಮುಳ್ಳುಲ ಕಟ್ಟಿವೇರು ಕೆಲವೇರು ಬಾವಲಿ ಹಿಡಿದು ಪೂರ ದೂರ ಮಲ್ಪೆರೆ ಬಾವಲಿ ಬತ್ತದ್ದು ಹೊಟ್ಟೆ ಮಲ್ತು ಪೊಪ್ಪುಂಡು ಚೀಪೆನಾಗ ಚೂರು ಅಂಚ ಏನು ಕಂಡ ತೊಟ್ಟೆ ಇಜ್ಜಿನ ಮುಳ್ಳುನು ಮಾತ ಕಟ್ಟದ ಏನೊಂಚೂರು ದಿಯೋಡಾಪುಂಡು ಒಂಚೂರು ಮಲ್ಲಾಪುಂಡು ಎಟ ಕಾಪೆರೆ ಅಂಚ ಕೆಲವು ಅಂತೂ ತೆಪ್ಪಿದೈ ಮಾತ ಅಂಗಡಿಡು ಮಾತ ಒಂದೊಂದು ಮಸ್ತ್ ರೇಟ್ ಕೊರ್ಪೇರು ಮಾರ್ವೇರು ಒಂದೊಂದು ಬುಟ್ಟಿಡು ನೆಟ್ಟಿಡು ಮಾತ ಕಟ್ಟದು ಮಾರುನು ಅವಾಗ ನಾನು ಎನ್ನು ಎಂಕಲು ಇಲ್ಲಲ್ಲಿ ಈತ ಆಪುಂಡು ಪಿಜೈಪುರ ಈತ ಕಾಸ್ಟ್ಲಿ ಬಂದು ಎಂಕ್ ಶಾಕ್ ಆಪುಂಡು ಏಪಲ ಒಂಜಿ ಪಾತೆರ ಉಂಡತೆ ಹಿತ್ತೆಲ ಗಿಡ ಮದ್ದಲ್ಲ ಅಂದೆ ಎಂಕಲ ಇಲ್ಲಲು ಮಸ್ತ್ ಎಡ್ಡೆಡ್ಡೆ ದೈ ಮಾತು ಉಪ್ಪುಂಡು ಮರ್ದದ ಅಂಶ ಉಪ್ಪುನ ಮರ್ದದ ಪ್ರಯೋಜನ ಉಪ್ಪುನಂಚಿನ ದೈ ಮಾತು ಉಪ್ಪುಂಡು ಆಂಡೆ ಎಂಕ್ಲೆಗೆ ಅವು ಕಣ್ಣಿಗೆ ತೋಜುನೇಜಿ ಇದೈದು ಕಂತಿನೇ ಮರ್ದದೆ ಎನ್ನಿವ. ಸೊ ಒಂದು ಪೇರಳೆ ಒಂದು ಕುಕ್ಕು ಎಲ್ಲಿ ಒಂಜಿ ಕುಕ್ಕುದ ದೈಲ ಉಂಡು ಐತ ಕೈತಲೆ ಒಂದು ಕುಕ್ಕುದ ತಿಂದು ಕೊರಂಟು ಜುಂಬುದು ದಕ್ಕಿನ ಬಕ್ಕ ಒಂದು ಏಪನು ದೈ ಅದು ಮಿತ್ತು ಬೈದುಂಡು ಅಂಚೈತ ಬರ್ಸಾಗ ಒಂಚೂರು ಮಲ್ಲ ಆಪುಲೆಕ ಉಂಡು. ಒಂದು ತುಲೆ ಎಲ್ಲಿ ಒಂಜಿ ನಿಂಬೆ ಪುಳಿತ ದೈ ಒಂದು ಪೂರ ಅಂಚನೆ ವಾ ದೈಲ ಯಾನದೇ ನಡ್ದು ಮಲ್ಲ ಮಂತಿನ ದೈದಲ್ಲತ್ತು ಒಂದೊಂಚೂರು ಮಸ್ತ್ ದುಂಬು ಎಲ್ಲಿ ಒಂದು ದೈ ನಡ್ದಿತ್ತ ತನ್ನಾತಿಗೆ ಮಿತ್ತು ಬೈದುಂಡು ಇತ್ತ ಮಲ್ಲ ಆತುಂಡು ಬಾಕಿ ಪೇರಳೆ ಈ ಕುಕ್ಕು ನಿಂಬೆ ಪುಳ್ಳಿ ಇಂದು ಮಾತು ಉಂಡತೆ ಒವ್ಲ ಗೊಬ್ಬರ ಅಂಚಿನ ಪುರ ದಾಲ ಬೊಡ್ಚಿ ಅವು ಪೂರ ತನ್ನಾತಿಗೆ ಮಿತ್ತು ಬರ್ಪುಂಡು ಹೆಚ್ಚ ಕೇರ್ದಿತ್ತೊನ್ನ ಗತಿ ಹೆಚ್ಚಿ ಎಂದು ತುಲೆ ಅನಾನಸ್ ಪೈನಾಪಲ್ ಮುರಡಿ ಪೈನಾಪಲ್ ಕಂದು ಪುನಗ ಐತ ಮಿತ್ತು ತಾರೆ ಪುಂಡತೆ ಮುಳ್ಳು ಮುಳ್ಳುದು ಅವೇನ ಇಂಚ ಕಟ್ತದು ಇಂಚ ಮಣ್ಣುದುಲ ಇಂಚ ಕಟ್ ಇಂಚ ದೀತ ಐಟ ಬರ್ಸಾಗನಾಗ ನಡ್ತೀನಿ ಒಂದುನ ಐನಾತು ಬೇಗ ಮಲ್ಲ ಬರಡು ಪೈನಾಪಲ್ ತಿಕ್ಕಡನ್ನು ಕಾತೊಂದುಲ್ಲ ಏನು. ಸೊ ಒಂದು ಈತತ್ತು ನನ್ನಲ್ಲ ಇನ್ನಿಲ್ಲಲ್ಲಿ ಬೇತೆ ಬೇತೆ ಬಗೆತ ದೈ ಉಂಡು ಐಕೆ ಎಡೆಡ್ಡು ಉಪಯೋಗ ಉಪ್ಪುನಂಚಿನ ದೈಲು ಉಂಡು. ಇನಿ ನಾನು ಕೆಲವು ದೈತ ಬುರ್ತ ಮಂತ್ ಕೊಡ್ತೇನೆ ಇಕ್ಲೆಗ್ ನನಾತ್ ದೈತ ನನಾತ್ ಬೇತೆ ವಿಷಯದ ಬಗ್ಗೆಲ್ಲ ಯಾನು ಖಂಡಿತವಾದ ಬ್ಲಾಗ್ ವಿಡಿಯೋ ಮಲ್ಪೆ ಇನಿತ ಈ ಅನ್ನ ವಿಡಿಯೋ ನಿಕ್ಲೆಗ್ ಮಾತಿರೆಗ್ಲ ಇಷ್ಟ ಆಂಡ್ ಎನ್ನಿವೆ ಇಷ್ಟ ಆಂಡ ದಯಮಲ್ತದ ಹೆಂಗೆ ಸಪೋರ್ಟ್ ಮನ್ಪುಲೆ ಈ ವಿಡಿಯೋ ತೂದು ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಬಕ್ಕ ಎನ್ನ ಚಾನಲ್ನ
ಸಬ್ಸ್ಕ್ರೈಬ್ ಮನ್ಪುಲೆ. ನನ್ನ ಬೇತೆ ಓವಂಡ ವಿಷಯದ ಬಗ್ಗೆ ನಿಕ್ಲಿಗೆ ವೀಡಿಯೋಸ್ ಬೋರ್ಡ್ ಇತ್ತು ನಾ ಖಂಡಿತವಾದ್ಲ ಎನ್ನ ಕಮೆಂಟೆಡ್ ಸಜೆಷನ್ಸ್ ಪಾಡ್ಲೆ ಬಕ ಈ ವಿಡಿಯೋದ ಬಗ್ಗೆ ದಲ್ಲ ಪನೇರಿತ್ತಂಡ್ಲ ಎನ್ನ ಕಮೆಂಟ್ ಸೆಕ್ಷನ್ ಬರೆಯಲೆ. ನಾನು ಬೇತೆ ವಿಡಿಯೋದೊಟ್ಟಿಗೆ ಯಾನು ಕೂಡ ನಿಕ್ಲೆ ಎದುರು ಬರ್ಪೆ ಅಡೆಮುಟ್ಟ ಮಾತೆರೆಗ್ಲ ಬಾಯ್ ಮಾತೆಲ್ಲ ಬರ್ಸನ್ ಮಸ್ತ್ ಎಂಜಾಯ್ ಮನ್ಪುಲೆ. ಬಾಯ್ ಬಾಯ್.